ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ ಎಂಕ್ಲು ಓಡಿಕಿದಾರ್ದ ಪಂಡ ಇಂಕ್ಲು ಅಲ್ಪ ದಸರಾ ಇನ್ನು ಲಾಸ್ಟ್ ಅಂಚಾಡ ಇಕ್ಕಿದಾರ್ದ ಅಲ್ಪ ಗಮ್ಮತ್ತುಂಟು ಪಿಲ್ಲಿ ಡ್ಯಾನ್ಸ್ ಮಾತುಂಟು ಬೊಕ ಆರ್ಕೆಸ್ಟ್ರಾ ವನಸ್ ಮಾತುಂಡು ಅಂಚ ವನಸ್ ಮಂತಿದ್ದೆ ಒಳ್ಳೆ ಮಂತು ಅಂಚ ಪಿದಾರ್ದ ಬಿನ್ನೇರ್ ಮತ ಬೈದೇರು ಮಾತೆರ್ಲ ಪಿದಾರ್ದ ಆಂಟಿನಕ್ಲ ಬೊಕ ಮಾಮಿನಕ್ಲಿ ಪೂರ ಬೈದೇರು ಅಂಚ ಪೋಂದುಲ್ಲ ಮತ್ತೆ ಆರ್ಕೆಸ್ಟ್ರಾ ಮಾತುಂಡು ಅಲ್ಪ ವನಸ್ ಮಾತುಂಡು ಅಂಚ ವನಸ್ ಮಂತಿಜಿ ಅಲ್ಪನೆ ಪೋದು ವನಸ್ ಮಂತಿಜಿ ಇಂದು ಎನ್ನ ಅಮ್ಮನ ಮೆಗ್ದಿ ಪಂಡ ಆನುಲ್ಲೆದ ತನಿಷ್ ಆಯನಮ್ಮ ಇಂದು ಎನ್ನಮ್ಮ ಬೊಕ ಒಂದು ಎನ್ನ ಪೊಪ್ಪನ ಮೆಗ್ದಿ ಎನ್ನ ಮಾಮಿ ಇಂದು ಎನ್ನ ಮೆಗ್ದಿಲ ಬೊಕ ತ್ರಿಷ ಬೊಕ ತನಿಷ್ ಎಂಕಲ್ ಟಿವಿಡ್ ಕುದ್ರೋಳಿದ ದಸರಾದ ಲೈವ್ ತೂವೊಂದುಲ್ಲ ಅಡೆಗ್ ಪೋಯರಂತೂ ಆತಿಜಿ ಪಂಡ ರಶ್ ಲೆಪ್ಪುಂಡು ಆತೆ ಅಂಚ ಟಿವಿಡ್ ತೂವೊಂದುಲ್ಲ ಇಂದು ಎಂಕಲ್ನ ಊರ್ದ ದಸರಾ ಏರ್ ಮಾತ ಇಡೆಗ್ ಬತ್ತೀತಾರೆ ಅಂತ ಕಮೆಂಟ್ ಮಂತ್ಲೆ. ಯಶೋಧೀರ್ಯೋ ನಿರ್ಭಯತ್ವ ಮರೋಗತ ವಾಕ್ಪಟುತ್ವ ಹನುಮತ್ ಸ್ಮರಣ ಭವೇ ತುಲೆ ಸ್ಟೇಜ್ ಪಾರ್ದೇರು ಪಿಲಿಗಿನಲಿಕ್ಕೆಗ್ ಮಾತ ವೇಟ್ ಮಂತೊಂದುಲ್ಲೆರ್ ಜನಕ್ಲೆ.